ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಎಂಚುಲ್ಲ ಐ ಹೋಪ್ ಮಾತೆ ಎಲ್ಲ ಹುಷಾರಿಲ್ಲ ತಂದೆ ಅನ್ನೊಂದು. ಸೊ ಇನ್ನಿತ ಲಾಗ್ ಎಂಕ್ ಸ್ಪೆಷಲ್ ಆದುಕೊಂಡು ತನಕ ನೀ ಎನ್ನಡೆಗ್ ಎನ್ನ ಅಮ್ಮ ಬರಂದಿಲ್ಲೇರು. ಸೊ ಇಂಕ್ ಮಸ್ತ್ ಖುಷಿ ಆಗುಂಡು ಆರು ಒಂಜಿ ತಿಂಗಳು ಆಂಡು ಬರಂದೇನೆ. ಸೊ ಬರಂದಿಲ್ಲ ಏರಿಗೆ ದಾನೆ ಖುಷಿ ಇಪ್ಪುಜಿ ಅಮ್ಮ ಬರ್ಪಿನ ಪನ್ನಾಗ. ಸೊ ಇಂಕುಲು ಮೊರಣಿ ಲಾಸ್ಟ್ ಮೇ ಏಪ್ರಿಲ್ ರಜೆ ಪುನ ಪೋದು ಬೈದ ಒಂಜಿ ವಾರ ಕೂಡು ಬೈದ ಅಯ್ಯಕ್ಕ ಬತ್ತು ಜಾಂಡು ಇಂಜಿ ನೇಪಲ ಬರೋದಿಪ್ಪೇರು ದಾಯ ಪನ್ನಾಗ ಅದು ಬೀಡಿ ಕಟ್ಟುವೇರು ಅಂಚ ಬೀಡಿ ಕೊರೆಂಡು ಅಂದೇ ಪನ್ನೊಂದು ಉಪ್ಪೇರು. ಸೊ ಅಂಚ ಇನಿ ಬರ್ಪೆ ಬಂದಿತ್ತೇರು. ಸೊ ಆರು ಬರ್ಪೇರು ಬಂಡೆ ನಾನು ಕೆಲವು ಒಂದು ಸ್ಪೆಷಲ್ ಮಲ್ದೆ ನಿಕ್ಲೆಲ್ಲ ತೊಜೆಪವೇನು. ಸೊ ಅದೆಲ್ಲ ಇಷ್ಟದ ಸೇವುದ ಪಾಯಸ ಮಲ್ದೆ, ನೆಕ್ಸ್ಟ್ ದಾಲ್ ಮಲ್ದೆ, ನೆಕ್ಸ್ಟ್ ಗ್ರೀನ್ ಕರಿ ಮಲ್ದೆ ಚಿಕನ್. ಗ್ರೀನ್ ಕರಿ ದಾಲ್ ಪಂಡಾಗ ಆರು ತಿಂಪುಜೀರು ಗ್ರೀನ್ ಕರಿ. ಸೊ ಇಂಕ್ಲೆ ಮಲ್ದಿನಿ. ನೆಕ್ಸ್ಟ್ ಗೀ ರೈಸ್ ಮಲ್ದೆ. ಗೀ ರೈಸ್ ಗೀ ರೈಸ್ ಆಗಿ ತಿಂಪೇರು. ಸೊ ಗೀ ರೈಸ್ ಮಲ್ದೆ ಸಿಟಿ ಮತ್ತು ಕೊಡ್ದು ದಿತ್ತು ಪುಡಿ ಪುಡಿ ಆದ ಬೈದೇನೆ. ಸೊ ಬೊಕ್ಕ ಚಿಕನ್ ಚಿಲ್ಲಿ ಚಿಕನ್ ಮೊರೆತಿದ್ದೆ ಫ್ರಿಡ್ಜ್ ಇದ್ದಿರುತ್ತೆ. ಸೊ ಬಕ್ಕ ಮಲ್ಪಕ ಪಂಡದ ಬೆಚ್ಚ ಇತ್ತಿತ್ತು ಬೇಗ ಚಪ್ಪೆ ಹಾಕೊಂಡು. ಸೊ ಅರೆ ಗೊತ್ತಿದೆ ನಾನು ಚಿಕನ್ ಚಿಲ್ಲಿ ಪೂರ ಮಲ್ಪ ಮಾಡಿದೆ ಅಂಚ. ಸೊ ಕಾಲ್ ಮತ್ತೆ ಕೇಳಿರು ಚಾಕು ದಾದ ಮಲ್ದ ಅಂದು ಚಾಕೆ ದಾಲ ಮಲ್ದಿದ್ದೆ ಅಮ್ಮ ಬಂಡೆ ಯಾಪಲ ಅಂಚನೆ ಬಂದಾಗ ಮಲ್ಪುನೇ ಜಿ ಪಂಡೇರು. ಸೊ ಯಾವ ಮಲ್ಪೆ ಏಪಲ ಒಂದು 2-3 ಸತಿ ಮಲ್ದು ಉಪ್ಪಾಯನು ಬಕ್ಕೆ ಯಾರೇ ಚಪಾತಿ ಬಂಡ ಬರೋ ಭಾರಿ ಇಷ್ಟ ಆರು ಪಂದಿತ್ತೇರು. ಲಾಸ್ಟ್ ಟೈಮ್ ಬಂದ ಚಪಾತಿ ಮಲ್ತದಿಲ್ಲ ಅಂದು. ಸೊ ಚಪಾತಿ ಅಂತ ಮಲ್ತದಿದ್ದೆ ಪಂಡು ಪೊಡಿ ಚಪಾತಿ ಮಲ್ದಿತ್ತು ಜನೆ ಯಾನು ಪಂಡೆ ಐಕ್ ಚಾ ಮಲ್ಪಲ ಬಡ ಪುಂಡು ಬಕ್ಕ ಪಂಡೆ ಗೀ ರೈಸ್ ಮಲ್ದಿತ್ತ ಗೀ ರೈಸ್ ಉಪ್ಪಡ ಅಂದು ಗೀ ರೈಸ್ಲ ಚಾಲ ಪೇರಿಗೆ. ಸೊ ಚಾ ಕೊದ್ದಿಯೊಂದುಂಡು ಕೊದ್ದಿನು ಯಾಕೆ ಪೇರು ಕುಟ್ಟರೆಂಡು. ನಾನೈಕ್ ಗೀ ರೈಸ್ಗೆ ಇಂಚಿನ ಬಿರಿಯಾನಿ ಇರೇ ಬರ್ಕೊಂಡದ್ದು ಅವನು ಪಾರ್ದೆ ಫುಲ್ಲು ಮಿತ್ತು ತೋಜೊಂದಿತ್ತನು ಈಗ ಇನ್ನು ಪೂರ ಅನ್ನೋದಿತ್ತೆ ಜಿಂಡ ಅವು ಎಂಕ್ ದಾದ ಎಂಕ್ ಕರೆಕ್ಟ್ ತೋಜುಜವು ಇತ್ತಂಡ ಗೀ ರೈಸ್ ಲಕ ತೋಜಿ ಪಜ್ಜಿರ್ ಲಕ ತೋಜುಂಡು. ಸೊ ಇನ್ನು ಪೂರ ಗೆತ್ತೆ ಆಯ್ತು ಪೊಡಿ ಮಲ್ತದಿಯೇ ಚಪ್ಪೆ ಅನ್ನ ಮುಟ್ಟ ಬುರ್ದು. ಸೊ ಅವು ಪಾಂಡ ರೈಸ್ ದಾಡಿಟ್ಲು ಉಂಡು ತುಲೆ ಬಿರಿಯಾನಿ. ಸೊ ಅವು ದಾದೆ ಗೊತ್ತು ನಾವು ಪಾಂಡ ಎಡ್ಡೆ ಫ್ಲೇವರ್ ಕೊಡ್ತೀನಿ ಎಂಕ್ ಮಸ್ತ್ ಇಷ್ಟ ಆಯ್ತು ಪರಿಮಳ. ಅಮ್ಮಲ ಬತ್ತೇರು ಅಮ್ಮನ ಪುರ ತೋಲೆ ತಿಂಡಿ ಮತ್ತು ಒಯ್ದೇರು. ಸೊ ಎಂಕತ್ತವೆ ಕನಪಿನಿ ಅರ್ನ ಪುಲ್ಲೆಲ್ಲೇ ಪತಂಬರ್ಪಿನಿ ಒಂಕ ಪತಂಬರ್ಪಿನಿ ಜಿ ಆಕೆ ಏನೊಂದು ಪಿಂಕ್ ದಾಲ ಕನಪುಜರಿಗೆ ಬನ್ನಾಗ ಪಂಡಿದು ಈ ಸತಿ ಎಂಕ್ ಏನೇನೋ ಜ್ಯೂಸ್ ಪತೊಂಬೈದೇರಿಗೆ ಮಲ್ಲ ಬಾಟಲ್ಲೇ ಪತೊಂಬೈದೇರಿಗೆ ಅವಳ ಜೋಕ್ಲಿ ಸೇರ್ಪದ ಕಂದಿನಿ ಇಂಕ್ ಮಾತ್ರ ಅತ್ತು. ಸೊ ದಾದ ಮತ್ತು ಕಂದೇರಂದ್ರೆ ನಮ್ಮ ತೂಕವೇ ಫಸ್ಟ್ 1 ಲೀಟ್ರದ ಬಾಟಲ್ ಪತೊಂಬೈದೆ ಜ್ಯೂಸು ಮ್ಯಾಂಗೋ ಜ್ಯೂಸು. ಇವಾಗ ಲೇಸ್ ಪತೊಂಬೈದೆ ಲೇಸ್ 4 ಪ್ಯಾಕೆಟ್ ಪತೊಂಬೈದೇರು. ಇವಾಗ ನೆಕ್ಸ್ಟ್ ದಾದ ಪತೊಂಬೈದೇರು ಅದೆತ್ತೊಂದು ಲೇರು ಫಸ್ಟಲ್ಲಿ ದಾದೆ ಗೊತ್ತುಂಡೆ ಬತ್ತು ಸಾರಿ ಪೂರಗೆ ಪುನಃ ಆರು ಕಣ್ಣಿನ ಕಟ್ಟನ್ನು ಪೂರ ಇಂಕಲ್ ತೂಡ ಅರೀನ ಪೂರ ಪತೊಂಬೈದೇರಂದು ಅಂಚಂಡ ಮಾತ್ರ ಅವರಿಗೆ ಸಮಾಧಾನ ಕೂಡ ಯಾನು ಅಲ್ಪನೆ ಬುಡ್ಪದಿದ್ದು ಬಿಡ್ರೆ ಬೆಲ್ಲವೆ ಅವಂಗೆ ಎತ್ತದು ಬೇತೆಗೆ ಪೂರ ದೀದು ಬಿಡೋಡು. ಸೊ ಒಂದೊಂದು ಕುಕ್ಕುತ್ತೂಲೆ ಯಾನು ಫಸ್ಟ್ ಟೈಮ್ ಕೇನೆ ಒಂದು ಪುದರ್ ರಾಧಿಕಾ ಪಂಡದಿಗೆ ಒಂದು ಪಂಡೇರು ಫೋನ್ ರಾಧಿಕಾ ಅಂಚಿನ ಮಲ್ಲಿಕನೇನ ಪಂಡೇರು ಕುಕ್ಕು ಅಣ್ಣ ಮಲ್ಲಿಕ ಕುಕ್ಕು ಕೇಂದೆ ಅಂಡ ರಾಧಿಕಾ ಕುಕ್ಕು ನಾನು ಫಸ್ಟ್ ಟೈಮ್ ಕೇಂದಿ ನಾವೇ ನಿಕ್ಕುಲ್ಲ ಕೇಂದಾರ ರಾಧಿಕಾ ಕುಕ್ಕು. ಸೊ ಯಾನ್ ಪಂಡೆ ರಾಧಿಕಾ ಕುಕ್ಕು ತೂದು ಬಂದೊಂದು ರಾಧಿಕಾ ಲಕ ನೀವು ಉಂಡು ಪಂಡೆ ಅಂಚ ನಿಂಗೆ ಕೊಡೆಲ್ಲ ಇಜ್ಜಾಂಡ ಅಂಚ ಕೊಡೆಲ್ಲ ಬತ್ತೊಂಬೈದೆ ಮೋಲ್ತುಲೆ ತೊಟ್ಟೆ ನಂಗಿ ಮಲ್ತೊಂಬುಡ್ತಾಳು. ಸೊ ಭಾರಿ ಖುಷಿ ಎಂಕ್ಲೆ ಮತ್ತು ಅಮ್ಮ ನಕುಲು ಬನ್ನಾಗ ಒಂಜಿ ತಿನ್ನರೆ ಕಂತೆರಡು ಆಯ್ತಾತು ಮಲ್ಲ ಖುಷಿ ಓಲ ಇಜ್ಜತೆ ಕುಕ್ಕೆ ದಾಯಿ ಪತ್ತೊಂಬಿ ಮಂಡ ಎನ್ನ ಮಗಲೇ ಕುಕ್ಕು ಬಂಡ ಫೇವ್ರೇಟ್ ಅಲ್ಲಿ ಎನ್ನ ಮೆಗ್ದಿನ ಬಾಲೆಗ್ಲು ಮಸ್ತ್ ಇಷ್ಟ ನೆಕ್ಲೆ ಕುಕ್ಕು ಪಂಡಾಡು ಮಸ್ತ್ ಫೇವ್ರೇಟ್ ಎನ್ನ ಮಗಲೇ ಭಾರಿ ಕುಕ್ಕು ಪಂಡಾಡಲೆ ಕುಕ್ಕು ಒಂಜಿತ್ತು ನಾಂಡು ಅಂಚ ಕುಕ್ಕು ಪೂರ ಗೆತ್ತೊಂದುಲ್ಲೇನು ಮಾವಿನ ಕೂಡ ಬೇತೆಗೆ ದೆತ್ತದಿ ಓಡಿಗೆ. ಸೊ ಇಂಚೊಂಜಿ ಪೋರ್ಸ್ ದಾಯಿ ಕೊಡ್ತೇರಿ ಗೊತ್ತೇನೆ ಅಜ್ಜಿ ಪುಲ್ಲಿನಗುಲು ಎನ್ನ ಮೊಬೈಲ್ ಪೋಸತ್ತವೆ ಆ ಮೊಬೈಲ್ದ ಕ್ಯಾಮರಾ ಮತ್ತು ತೂಪಿನಿ ಆರಿಗೆ ಶೋಕ್ ಬರೋದುಲ್ಲೇರಿಗೆ ಐತೆ ಆ ಕ್ಯಾಮರಾಡಿಗೆ ಅಂಚ ಯಾನು ಮಾತದೆತ್ತು ಫ್ರಿಡ್ಜ್ ಹಿಡಿದು ಅವನು ದಿವಂದಿನಿಕ್ಕ ಪಾಕ ಹೆಂಗೆ ಬೊಬ್ಬೆ ಎಲ್ಲ ದೀಯರು ಫ್ರಿಡ್ಜ್ ಹಿಡಿದಿಲ್ಲ ಅದಿಲ್ಲ ಅವು ಐಟೇನು ಕೂಲ್ ಆತುಜಿಗೆ ಅಂದು. ಸೊ ತುಲಿ ಈತ ಐಟಮ್ಸ್ ಪೂರ ಪತ್ತೊಂಬೈದೇರು
ಅವನಿತ್ತದ ಎತ್ತು ಮಾತದಿ ಓಡಿ ಇಂಕ ಅವನು ದೀನ ಮುಟ್ಟಾರ ಲಕ್ಕು ಜೇರದ ಅವನು ಐಟೇದು ಫುಲ್ಲು ಏನದು ಎಪ್ಪೋಡು ಅದಮಟ ಲಕ್ಕು ಜೇರ ಅರೆಗೆ ನಾನು ಅವಿನ ತೂದೋ ಎಡ್ಡು ಮಸ್ತ್ ಕಂತಾರ ಅಂಚೆಂಚೆ ಮತಪ್ಪ ನೋಡೋರು ಮಸ್ತ್ ಖುಷಿ ಅಪ್ಪ ದಾದನ ಅರೆಗೊಂಜಿ ಐಟೊಂಜಿ ಖುಷಿ ಯಾರು ಸೊ ಏನು ಪೂರ ಗೆತ್ತದಿ ಒಂದೊಲ್ಲ ಪೂರ ಪರ್ದೆ ಆಯ್ಬೇಕಾ ಬೀಡಿ ಕೂಡ ಹೆಂಗೆ ಗೊತ್ತಿಜಾರು ಬೀಡಿಗೆ ಅಂದಿನ ಬುಡ್ಪ ನನಗೆ ಗೊತ್ತು ಬೀಡಿ ಬತ್ತೊಂಬೈದೇರಂದು ಅದಾದ ನಾನು ಲಾಸ್ಟ್ ಟೈಮ್ ಅವರೇ ಒಂಜಿ ಕನ್ನಡಕ ಮಲ್ಪದ ಬತ್ತ ಸುರತ್ಕಲ್ ಮೂರ್ತಿ ಡಾಕ್ಟ್ರ್ ನೋಲು ಅವು ಏನು ಚೆಕ್ ಮಲ್ದಿಜಿ ನನ್ನಲ್ಲ ಅಪ್ಪ ನಾನು ಬೈದು ಜಾಂಡತ್ತೆ yang ಖಾಲಿ ಅವಳು ಆರ್ಡ್ರ್ ಕೊಡ್ದು ಮಾತ್ರ ಬೈದೀನಿ ಸೊ ಒಂಚ ಚೆಕ್ ಮಂತೊಂದುಲ್ಲೆ ಪನೊಂದುಲ್ಲೆ ಈ ಸತಿದ ಕನ್ನಡಕ ಲಾಯ್ಕೊಂಡು ಟೈಟ್ ಲಾಪು ನಂದು ಲೂಸ್ ಇತ್ತು ತಿರ್ತು ಬೂರ್ದೆ ಅನ್ನೊಂದೇನೆ ಸೊ ಇಂಕ ತಿಳಿ ಎತ್ತು ಶೋಕ್ ತೋಜುಂದಂತೇನೆ ಕನ್ನಡಕ ಅಮ್ಮ ಪನೊಂದುಲ್ಲೇರು ನಿಕ್ಲ ಆಯ್ತು ತೋಜುಂಡವ ಕನ್ನಡಕ ಅಂದು ಸೊ ತುಲಿ ಹಣ್ಣು ಇಂಕ ದಾರ ತೋಜಂತದೆ ಬ್ಲರ್ ಬ್ಲರ್ ಅದು ತೋಜೊಂದಿತ್ತುಂಡು ನನ್ನ ಮನಸ್ಸುಗಳ ಟೈಮ್ ಆಂಡ ಐಕೆ ಅಂದ ಅದ ಬಂದು ಫಸ್ಟ್ ಬತ್ತು ಅವೇನು ಚಿಲ್ಲಿನ ಕೈ ಪೊಡತ್ತೆ ಕಬಾಬ್ ಕೈಪುಗ ಅಂದು ಕಟ್ ಮಂತು ಪೂರ ರೆಡಿ ಮಂತು ದೀತೆ ಕ್ಯಾಪ್ಸಿಕಮ್ ನೀರುಳ್ಳಿ ಕಾಯಿ ಮುಂಚಿ ಪೂರ ಪಾರ್ದು ಕಟ್ ಮಂತು ದೀತೆ ಸಾರಿ ಅಂತ ಕೈ ತಲ ದೀಯಾನು ನಾನಿತ್ತು ಚಿಲ್ಲಿ ರೆಡಿ ಮಲ್ಪುಗ ಬಂದು ಮುಲ್ಪ ಅಮ್ಮ ಬತ್ತೊಂದು ತೇರು ದಾಯಿ ಪನ್ನಗ ಅರೆಗೆ ಗ್ಯಾನ್ ಚಿಲ್ಲಿ ಮಲ್ಪುನ ತೂಡೆಗೆ ಆರೆಂಡ ಕೇಂಡೇರು ಅವು ದಾಯಗ್ ದೀತೀನಿ ಮೊಬೈಲ್ ನಂದು ಸೊ ಅರೆ ಗೊತ್ತು ಜನ ವ್ಲಾಗ್ ಪೂರ ಮಲ್ಪದ ಅಂಚ ಪಂಡಾರೆಗೆ ಅರ್ಥ ಲಾಪುಜಿ ದಾಯ ಪಂಡಾರೆಗೆ ಎಜುಕೇಷನ್ ಇಜ್ಜಿ ಜದರೆ ದಾದಂದೆ ಗೊತ್ತುಜ್ಜಿ ಸೊ ತೂಲೆ ಸಾರಿ ತೂಲೆ ಇತ್ತ ಪನ್ಪೇರು ಮಾತ್ರ ಲಾಸ್ಟ್ಗೆ ಪನ್ಪೇರು ಹೆಂಗೆ ಬಂದವು ಪೂರ ಬೇರೆ ಹೆಂಗೆ ಅವು ಮಸ್ತ್ ಸತಿ ಅಂತ ತೂತ್ಯಾರು ಆರೆ ಪುಲಾವ್ ಮತ್ತು ತಿನ್ಪುಜೇರು ಆರೆ ಗೊಂಜಿ ಅರ್ನ ಮಗಕ್ಕೆ ಮಲ್ತು ಕೋರೋಡು ಪಂಡದು ಒಂದು ದಿನ ಇಂಚೆನೆ ಬತ್ತು ತೂತೇರು ಪಲಾವ್ ಪೂರ ಸೊ ಲಾಸ್ಟ್ ಬಂಡೇರು ಯೊಬ್ಬ ಹೆಂಗುಂದ ಒಂದ ಆಪಿನ ಬೊಪ್ಪಿನ ಬೇರೆ ಹತ್ತೊಂದು ಪೂರ ಅಂದು ತುಳು ನೀರುಳ್ಳಿ ಪೂರ ಇಂಚೆ ಕಟ್ಟು ಮಲ್ಪೋಡ ಇಂಚೆ ಮಲ್ಪೋಡ ಇಂಚೆ ಕಟ್ಟು ಮಲ್ದು ದೀವೋ ನೋಡ ಈ ಬೆಳ್ಳುಳ್ಳಿ ಅಪ್ಪ ಕಟ್ಟು ಮಲ್ದ ಅಂಚೆ ಇಂಚೆ ಪೂರಕ್ಕೆ ಏನಂದೇ ಉಳ್ಳೇರು ಆ ಗ್ಯಾಸ್ ಎಲ್ಲ ತೂಂದುಲ್ಲೇರು ಮೆಲ್ಲ ದೀತನ ಫಾಸ್ಟ್ ದೀತನಂದು ಸೊ ಎಂಕಲ್ಲ ತೆಲ್ಕೆಲ್ಲ ಬರೋದುಂಡು ಆಂಡಲ ನಾನು ಕಂಟ್ರೋಲ್ ಮಲ್ತ್ಕೊಂಡು ಅವಿಗೂ ತೆಲ್ತುಂಡಲ್ಲ ಡೇಂಜರ್ ಐಕೆಲ್ಲ ಬಂದು ಇದಾಯ್ತು ಎಲ್ಪು ನಂದು ಸೊ ಪೂರ ತೂಂದುಲ್ಲೇರು ಕರೆಕ್ಟ್ ತೂಂದುಲ್ಲೇರ ಆರು ತೂಪಿನ ಪೆಟ್ಟಡಿ ಇನಿಬೋದು ಚಿಲ್ಲಿ ಮಲ್ಪೇರ ಅಂದು ತೂಡಿ ಏನ ಪನ್ಪೇರ ಅಂದ ಲಾಸ್ಟ್ಗೆ ಎಂಟಕ್ಕೆ ಏನಂದುಲ್ಲೇರು ಒಂದು ಈ ಕೋರಿ ಎಂಚಾಕಿ ಎನಗಿನ್ನೆ ಪೀಸ್ ಮಲ್ಪದೆ ಕಂದಿನಂದ ಹತ್ತತ್ತು ಯಾನೇ ಮಲ್ದಿನಿ ಪನಂದುಲ್ಲೆ ಸೊ ಏನ ಚಿಲ್ಲಿ ಮಾತ ರೆಡಿ ಆಂಡ ಅವೇ ಚಿಲ್ಲಿ ರೆಡಿ ಆಗ ಪಂಡೇರು ಒಂದು ಆಪುಜಿಂಕ ಅವ ಬೇಲೆ ಒಂದು ಅಂಚ ಪೂರ ಮಂತದ ಒನಸ್ ಮಲ್ಪರೆ ಕುಲ್ದ ಕ್ಯಾಮರಾಡಿ ಆನ್ಲೈನ್ ಮಗಲ್ಲ ಮಾತ್ರ ಕ್ಯಾಪ್ಚರ್ ಆತಿಂದ ಆಯ್ಪನ್ನ ಬಾಕದ ಕುಲ್ದು ರೆಡಿ ದಿನ ದೂರ ಕುಲ್ದೇರು ಐಟಿ ತಾಲ್ ನೋಟ ಪಡೊಂದುಲ್ಲಲು ಯಾನು ತೂಂದುಲ್ಲ ಚಕ್ ಮಂತೊಂದುಲ್ಲಲೆ ಬತ್ತಲು ಅಲ್ಲಿಗೆ ತೆಂಗಲೊಟ್ಟಿಗೆ ಗುಲ್ಲಾರೆ ಒನಸ್ ಸೊ ಅಮ್ಮಲ ಬತ್ತೇರು ಬರಿಟೆ ಒನಸ್ ಮಲ್ಪಾರೆ ಅಂಚ ಅಮ್ಮ ಪನೊಂದುಲ್ಲೆ ಲಾಯ್ಕ್ ಆತಂದು ಚಿಲ್ಲಿ ಭಾರಿ ಶೋಕ್ ಆತಂದು ಏನು ನಿಕ 2 kg ಮಾಸಕ್ಕಂತ ಕೊರ್ಪ ಹೆಂಗೆ ಬಂತು ಕೋರು ಇಂಚನೆಂತ ಪನೊಂದುಲ್ಲೇರು ಸೊ ಹೆಂಗೆ ಗೊತ್ತಿತ್ತುಂಡ ಅರ್ಪ ಮಲ್ಪುಜೇರ ಆಪಿನ ಓಪಿನ ಬೇರೆ ಹತ್ತಂದು ಸೊ ಒಂಜನೆ ಇಂಕಲು ಒನಸ್ ಮಲ್ತೊಂದು ಗಮ್ಮತ್ತು ಪಾತೆರೊಂದು ಒಂದೊಂದುಲ್ಲ ಇಂಕ್ ಮಸ್ತ್ ಇಷ್ಟ ಇಂಚ ಒನಸ್ ಮಲ್ಪುನ ಪಂಡ ಇಜಿ ನಾನು ಓಡ್ತೇ ಕುದೊಂದು ಒನಸ್ ಮಲ್ಪುನ ಐಕೆ ಅನ್ನು ಮಾತು ಒಟ್ಟಿಗೆ ಕುದು ಒಂದು ಒನಸ್ ಮಲ್ತೊಂದುಲ್ಲ ಮತ್ತು ಅದು ಬೀಡಿ ಕಟ್ಟರೆ ಕುಲ್ಲಿಯರಮ್ಮ ಸೊ ಏನು ಬೀಡಿ ಕಟ್ಟುನ ತೂಂದಿತ್ತವೆ ಎಂಕವು ಬೀಡಿ ಕಟ್ಟುನ ತೂನ ದುಂಬುದ ಮಾತ ನೆನಪಾಂಡು ಎಂಕುಲು ಎಲ್ಲಿ ಉಪ್ಪುನಾಗ ಅಮ್ಮ ಬೀಡಿ ಕಟ್ಟಿದೆ ಎಂಕ್ಲಿನ ಬಂಜಿ ಜಿಂಜಿ ಸೊ ಅಂಚೆ ಒಂದೊಂಜಿ ಕೆಲಸನ ಮದಪರೆಗಿದ್ದೆ ಯಾಲ್ನ ಕಲ್ಪನೆ ಮಸ್ತ್ ಟ್ರೈ ಮಲ್ತೆ ಎಂಕವು ಆಯ್ಜಾಂಡ ಬರ್ಪೂಜೆ ಹೀರೆ ಕತ್ತರೆ ಮಾತ್ರ ಬರ್ಕೊಂಡು ಅಮ್ಮ ಬಂದಾಗ 2 ನೈಟಿ 29 ಫಿಟ್ಟಿಂಗ್ ಮಂತು ಕೋರು ಮಾಡಿದ್ದು ಸೊ ನಂಚೆ ಮುಲ್ಪ ಫಿಟ್ಟಿಂಗ್ ಮಲ್ಪರೆ ಕುಲ್ದೆ ಟೈಟು ಮತ್ತು ಮಲ್ತೆ ಸೊ ಈಗ ಗುಬ್ಬಿ ಬಾಡೊಂದು ಉಲ್ಲೆ ಸೂಜಿ ನೂಲುದು ಒಂದು ಆಲೋಚನೆ ನೀನು ನಾಲಿಡು ಓ ಹಲೋ ಮೇಡಮ್ ಈಗ ನಾಡುನು ತಾತ ನಾಡೊಂದಿಲ್ಲ ಮುಂಚಿನ ಬಂಗಾರ ತಕ್ಕದುಕೊಂಡ ತುಕ ಬಂಗಾರ ಅಲ್ಲ ಬಂಗಾರಲಿಂದ ಬೆಲ್ಟ್ ನಾಡ್ನಾ ತಿಕ್ಕಜಾ ಎಂತ ಹೋಯ್ತು ಮೂಬಿ ನಾಯಾ ಮತ್ತೆ ಓ ಮೈ ಗಾಡ್ ಲಗೇಜಾ ದೂರ ಬೋಪಿನ ಲಗೇಜ್ ಬತ್ತೊಂದಿ
ಓ ಮೈ ಗಾಡ್ ಉಂಡಾದ ಮಲ್ದಿ ನೀರು ಉಂಡಾದ ಹ್ಯಾರಿಂದದ ಮಲ್ಪುನಿ ಅಯ್ಯೋ ಉಂಡಾದ ಮರ್ರಂದು ತುಲೆ ಫ್ರೆಂಡ್ಸ್ ಎನ್ನ ಮಗಳು ಹೇರ್ ಸ್ಟ್ರೈಟಿಂಗ್ ಮನ್ಪೋಲೆ ಇಂಚೆಂತೋ ಜಪೋಲೆ ಇಂಚೆಂತೋ ಜಪೋ ಓಕೆ ಇಂಚೆಂತೋ ಜಪ ಪಂದು ಕೊರೋಡು ಹೇರ್ ಸ್ಟ್ರೈಟಿಂಗ್ ಮನ್ಪುನ ಇಂಚ ಪಂಡಿದ್ದು ಓಕೆನಾ ಒಂದು ಪುರಿ ಎನ್ನ ಗುಜ್ಜಿ ಆಯ್ತು ನೀನು ಪುರಿ ನಿಕ್ಲೆ ಗೋಲ್ ತಿಕ್ಕನ್ಗೆ ಒಂದು ಪ್ಲಗ್ ಓಡಿ ತಿಕ್ಕದರು ಕರೆಂಟ್ ಒಬ್ಬ ಡಬ್ಬದಲ್ಲಿ ಸ್ಟಾರ್ಟ್ ಮಾಡೋಣ ಎಂಚ ಮಾಡ್ಬನ್ ಬಂದು ಕೊಡಿ ನಿಕ್ಕುಲೆ ಪನ್ನೋಡತ ಪಲ್ಲೆ ಆನ್ ಮಾಡ್ಕಲ ಓಕೆ ಬೆಚ್ಚ ಓಕೆ ಏ ಪನ್ನು ಕರೆಕ್ಟ್ ಪನ್ ಹಾಕ್ಲೆ ಗೊತ್ತಾವಡ ಎಂಚ ಇಂಚ ಪತ್ತೊಂದು ರೈಟ್ ಹಾಕೊಂಡು ರೈಟ್ ಮಂತ್ಲಿ ಬರ್ಸ ಬರೋಣ ಅಂಚನಾ ಈ ಪನ ಬೋಡಣ ಏರ್ನಂಡ ಹೇರ್ ಸ್ಟ್ರೈಟ್ ಮಲ್ ಪರಿತ್ತಂಡ ಎನ್ನಡೆ ಬಲೆ ಯಾಮಂತ ಕೊರ್ಪ ಪನ ಏತ್ ಚಾರ್ಜ್ ಮನ್ಪೋರ್ ಮೇಡಮ್ ಏತ್ ಕಾಸ್ ಕೊರೋಡು 100 ಬಂಡಲ 100 ಬಂಡಲ ಉಂಚಿ ಸರಿ ಬನ್ನ ನಿನ್ನಡಿಗೆ ಬರ್ಬಿಡು ಕಮ್ಮಿ ಡಿಸ್ಕೌಂಟ್ ಉಂಟು ಬನ್ನ ಡಿಸ್ಕೌಂಟ್ ಇಲ್ಲ 50% ಅಪ್ಪಣೆ 5 ರೂಪಾಯ ಅವರ ಆಯ್ತದ ಜೋಕ್ಲೆ ಪೂರ ಗೊತ್ತುಂಡವ ಅವು ಸ್ಟ್ರೈಟ್ ಉಪ್ಪುಂದ ದುಂಬೆ ಸ್ಟ್ರೈಟ್ ಉಂಡಲ್ಲ ಕುಜಲು ಓಕೆ ಇತ್ತದ ಜೋಕ್ಲೆಗ್ ಪೂರ ಗೊತ್ತು ಎಂಕ್ಲೆಲ್ಲುಪ್ಪನ ಎಂಕ್ಲೆದ ಆಲ ಗೊತ್ತು ಜಯ ಹೇರ್ ಸ್ಟ್ರೈಟ್ ಬಂಡಲ ಗೊತ್ತು ಜಿ ಇತ್ತಿನ ಎನ್ನ ಗುಜಿರಿ ಮಿಷನ್ ಅನ್ನು ಪೂರ ಓಲ್ ತಿಕ್ಕದಂಡ ನೆಕ್ಲೆಗ್ ಓ ಕರೆಂಟ್ ಇಜ್ಜಿದಲ್ಲ ನಡಪುಣ ತನಿಗಲ್ಲ ಮಿಷನ್ ಎಂಚ ಬಣ್ಣಗ ಡಬ್ಬೆದುಲೆ ಪ್ಲಗ್ಗನ್ ಪಾಡಿ ಎರಡಾಂಡ ವಯರ್ ಪೂರ ಉಂಟೈತಲ್ಲ ಈ ಜೋಕ್ಲಿಗೆ ರಜೆ ಇತ್ತಿನ ಕೊಲಂಬ ಓ ದೇವರೇ ಹಾ ಈ ಕಡೆ ಲಗೇಜ್ ಎಂದ 19 ರೂಪಾಯಿ ಬನ್ನಿ ಒಕ್ಕಲ್ ದಾದ ಗೊತ್ತುನೇವ ಎನ್ನ ಬಂಡಲ್ ಮುಂದುಂಡತೆ ಯಾನಿತ್ತ ಮಂಡೆ ಹೋಗಿ ನಿಂಗೆ ದಾಯ್ ಮೂಲ ಲಗೇಜಿನ ಒಯ್ತೊಂಬತ್ತಲ್ಲ ಅಂದ ದಾದ ಗೊತ್ತುನೆ ಈ ಮದುಮಲ್ಲೇನೆ ಐತ ಮಲ್ಪರೆ ಲಗೇಜ್ ಇಡು ಒಯ್ತೊಂಬತ್ಪರೆ ಗೊತ್ತಿಲ್ಲ ಮೇಕಪ್ ಪೂರ ಕಿತ್ತ ಮಂಡೆ ಪೂಜನ್ ಸ್ಟ್ರೈಟ್ ಮಲ್ಪನೆ ಐತ ಪ್ಲಗ್ ಡಬ್ಬದಲ್ಲಿ ಹಿಡಿದಿತ್ತಲ್ಲ ನೀತದೊಪ್ಪು ಬೋರ್ಡ್ ಬಂದಿತ್ತೇನು ಸೊ ಎನ್ನ ಬೊಟ್ಟ ಒಡೆಗ ಪೋಂಡು ಕಂಡ ಬಟ್ಟೆ ಶೆಕ್ಕಿ ಉಂಡತ್ತೆ ಅಂಚ ಬೊಟ್ಟ ಒಡೆಗ ಪೋಂಡು ಸೊ ಅಮ್ಮ ಬರನೇತ ಉಪ್ಪು ಬೋರ್ಡ್ ಬಂದೇನು ನಾನು ಕಮ್ಮಿ ರಡ್ಲೊಟ್ಟಿನ ಅರಿಪಾಗಿ ಬಂದೀನಿ ಸೊ ಅದು ಪೂ ಎಪ್ಪು ಅಮ್ಮಗಳ ಬೋರ್ಡು ಮೆಗ್ದಿಕ್ಲ ಬೋರ್ಡು ಕಡಪದ ಕೊರ್ರೆ ಅಂಚ ನೆಕ್ಕಿ ನುಪ್ಪು ಮಾಡ್ಕೊಂಡಿದ್ದೆ ಮತ್ತು ನೀನು ಚಿಕನ್ ಚಿಲ್ಲಿ ಬಂದಿತ್ತೆ ಸೊ ಅದೇ ಕೊಂಡ್ರೆ ಚಿಕನ್ ಚಿಲ್ಲಿ ಕೈಕೊಂಡಿಲ್ಲ ಚಿಕನ್ ಚಿಲ್ಲಿ ಓ ಈ ನಿಟ್ಟೆಯನ್ನು ಚಿಕನ್ ಚಿಲ್ಲಿ ಸೂಪರ್ ಆಗ್ತದೆ ಟೇಸ್ಟ್ ಆಗ್ತದೆ ಲಾಯ್ಕ್ ಆಗ್ತದೆ ಎಣ್ಣೆನೇ ಪೂರ ಮಸಾಲೆ ಮತ್ತು ಮಾರ್ದು ಮಲ್ದ ಚಿಲ್ಲಿನ ಕಾಯನ್ನು ಇಲ್ಲ ಫಸ್ಟ್ ಕಬಾಬ್ ಮಾಡ್ಕೊಡಕ್ಕೆ ಅದಕ್ಕೆ ಚಿಲ್ಲಿ ಮಾಡ್ಕೊಡಿ ಒಂದೇ ಬೇಗ ಮಂತ್ರ ಮದ್ದು ಆಜಿ ಗಂಟೆ 5 ಗಂಟೆ ಕೂಗ್ತಿದ್ದಾರೆ ಬಸ್ ಉಂಟು ಮಂಟತ್ತು ನಮ್ಮ ರೆಡಿ ಮಾಡ್ತೀವಿ ಇಲ್ಲ ಗೈಸ್ ನೆನೆ ಮೆಗ್ದಿಗೆ ಪೂರ ಪ್ಯಾಕ್ ಮಾಡ್ತದೆ ಈ ತಾನೆ
ನೈತನುಪ್ಪು ಕಜಿ ಪೂರುಂಡು. ಸೊ ಅಲ್ಲೇ ಗೊತ್ತಿಜ್ಜಿ ಆನೆನಿ ಮಲ್ದಿನ ನಾಳೆ ಗೊತ್ತುಂಡು ಫ್ರೆಂಡ್ಸ್. ಅಲ್ಲೇ ಗೊತ್ತಿಜ್ಜಿ ಆನೆನಿ ಚಿಕನ್ ಪೂರ ಮಲ್ದಂಡು ಅಲ್ಲೇ ಮಸ್ತ್ ಇಷ್ಟ ಅಲ್ಲ ಫೇವ್ರೇಟ್ ಇಲ್ಲ. ಸೊ ಅಲ್ಲಿಗೆ ಸರ್ಪ್ರೈಸ್ ಅದು ಕೊಕ್ಕ ಕೈಟ್ ಮೈಸೂರಿಂಡು ಅಡಿಪರತಿದ್ದಾರೆ ಬಿರಿಯಾನಿ. ಸೊ ದಾದ ಗೊತ್ತಿನ ಫ್ರೆಂಡ್ಸ್ ಮೆಂಕಿ ಮತ್ತು ಕೊರಿಯ ಒಂದು ಕಟ್ಟೆ ಇತ್ತು ಬೈದು ಚೇರ್ಪಾತ ಪೋಯರು ಅಮ್ಮ. ಸೊ ಇಂಕ್ ಬೇಜಾರಂಡು ಮಸ್ತ್ ಒಂಜಿ ಮಸ್ತ್ ಸಮಯ ಪಕ್ಕ ಬರ್ತೇರದು ಅಂಚ ಬೇಜಾರಂಡು ಪೋನಾಗ ಇಲ್ಲ ಬುಡ್ದು ಕುಲ್ಲು ಜೇರಾರು. ಓಕೆ ಮುಟ್ಟಡೆ ಒಳ್ಳೆಯರು ಸುರತ್ ಕಲ್ಲಡಿ ಉಪ್ಪು ನಮ್ಮ ದಾದ ಪೋಡಿಗೆ ಇಚ್ಚಿರ ಪಕ್ಕ ಏನು ಪೋದಿಲ್ಲ ಬರೋಲಿ ನಮ್ಮ ಮಕ್ಕಳ ನಂಗೆ ಬೇಜಾರ. ಓಕೆ ಗೈಸ್ ಏನು ಒಂದು ಲಾಗ್ ನಿಡಿಗೆ ಎಣ್ಣೆ ಮಲ್ತೊಂದಿಲ್ಲ ಎನ್ನ ಇನ್ನಿತ ಲಾಗ್ ನಿಕ್ಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಶೇರ್ ಅಂಚನೆ ಕಮೆಂಟ್ ಬಂದು ಪ್ಲೀಸ್ ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ಲ ಮಲ್ಪಲೆ.